ನಮಸ್ಕಾರ ವಿಡ್ಸ್ ಕುಕಿಂಗ್ ಗೆ ಸ್ವಾಗತ ಯಾನಿನ ಕೋರಿದ ಸ್ಟಾರ್ಟರ್ ಮಲ್ತೊಂದಿಲ್ಲ ಐಕೆ ಚಿಕನ್ ಪಹಾಡಿ ಕಬಾಬ್ ಪನ್ಪೇರು ಮಲ್ಪರೆ ಮಸ್ತ್ ಸುಲಭ ಉಂಡು ಇಗುಲ್ಲ ಟ್ರೈ ಮಲ್ಪಲೆ ಬಲೆ ತೂಕ ಎಂಚ ಮಲ್ಪುನ್ ಪಂದೆ ಯಾನ್ ಮೂಲ ಅರ್ಧ ಕಿಲೋ ತಾತು ಕೋರಿದೆ ತಂದೆ ಒಂದು ಬೋನ್ಲೆಸ್ ಚಿಕನ್ ಒಂದು ಮೀಡಿಯಂ ಪೀಸ್ ಕಟ್ ಮಲ್ದೆ ತಂದೆ ಒಂಜಿ ಮಿಕ್ಸಿ ಜಾರ್ಗ್ ಒಂಜಿ ಕಿಂಜ ಕಪ್ಪುಡು ಕೊತ್ತಂಬರಿ ತೊಪ್ಪು ಆಡೊಂದುಲ್ಲೆ ಒಂಜಿ ಕಿಂಜ ಕಪ್ಪುಡು ಪುದೀನಾ ತೊಪ್ಪು ಐನ್ ಕಾಯಿ ಮುಂಚಿ ಒಂದೇ ನಿತ್ತೆ ಕಡೆಗ ಸಣ್ಣ ಆಂಡೆ ಒಂದೇ ಕಿತ್ತೆ ಒಂಜಿ ಮಲ್ಲ ಚಮಚೋಡು ಲಿಂಬುದ ರಸ ಒಂಜಿ ಮಲ್ಲ ಚಮಚ ದಪ್ಪ ದೈ ಒಂಜಿ ಮಲ್ಲ ಚಮಚ ಬೆಳ್ಳುಳ್ಳಿ ಶುಂಠಿದ ಪೇಸ್ಟ್ ಒಂದೇನು ಕುಡಾರ ಕಡೆಗ ಒಂದು ಸಣ್ಣ ಆಂಡು ಒಂದೇನು ಒಂಜಿ ಭಜನ ಗೆಪ್ಪುಗ ಒಂದೇಕಿತ್ತೆ ರಡ್ಡು ಕಿಂಜ ಚಮಚ ಪೊದ್ದಿನ ಕಡ್ಲೆಟ್ ಪಾಡ್ಗ ಒಂಜಿ ಮಲ್ಲ ಚಮಚ ಮುಂಚಿದ ಪೊಡಿ ಒಂಜಿ ಮಲ್ಲ ಚಮಚ ಕೊತ್ತಂಬರಿ ಬೊಕ್ಕ ಜೀರಿಗೆದ ಪೊಡಿ ಒಂಜಿ ಕಿಂಜ ಚಮಚ ಚಾಟ್ ಮಸಾಲ ಒಂಜಿ ಕಿಂಜ ಚಮಚ ಎಡ್ಡೆ ಮುಂಚಿದ ಪೊಡಿ ಅರ್ಧ ಕಿಂಜ ಚಮಚ ಮಂಜಲ್ದ ಪೊಡಿ ಒಂಜಿ ಕಿಂಜ ಚಮಚ ಗರಂ ಮಸಾಲದ ಪೊಡಿ ಒಂಜಿ ಮಲ್ಲ ಚಮಚ ಕಸೂರಿ ಮೇಥಿ ಒಂಜಿ ಚಮಚ ಎಣ್ಣೆ ಬೊಕ ರುಚಿ ಬೊಡಾಯ್ನತ ಉಪ್ಪು ಒಂದೇನು ಪೂರ ಲಾಯ್ಕಂಡು ಮಿಕ್ಸ್ ಮಲ್ಪುಗ ಒಂದಕ್ಕಿತ್ತೆ ಕ್ಲೀನ್ ಮಲ್ತಿತ್ತಿನ ಕೋರಿನ ಪಾಡ್ಗ నేను మిక్స్ మల్పుగా నేనైతే ಕಮ್ಮಿ 2 ಗಂಟೆ ಅಂಡಲ್ಲ ಮ್ಯಾರಿನೇಟ್ ಆವ್ರೆದಿ ಓಡು ಅದ ಲಾಯ್ಕ್ ಕೋರಿ ಮಸಾಲನ ಒಯ್ತೋ ನೋಡು ಅದ ಮುಟ್ಟ ನಮ್ಮ ಈಗ ಚಟ್ನಿ ರೆಡಿ ಮಲ್ಪುಗ ಮೂಲ ಒಂಜಿ ಕಪ್ ದಾತು ಕೊತ್ತಂಬರಿ ತೊಪ್ಪಿಗೆ ತಂದೆ ಒಂಜಿ ಅರ್ಧ ಕಪ್ ದಾತು ಪುದೀನ ತೊಪ್ಪು ಒಂದು ತುಂಡು ಶುಂಠಿ ಆಜಿಯಲ್ಲಿ ಬೆಳ್ಳುಳ್ಳಿ ದೇಸಲು 4 ಕಾಯಿ ಮುಂಚಿ 2 ಮಲ್ಲ ಚಮಚದ ದೈ ಒಂಜಿ ಕಿಂಜ ಚಮಚೋಡು ಲಿಂಬುದ ನೀರು ಬೊಕ ರುಚಿ ಬೊಡಾನತು ಉಪ್ಪು ಉನೇನು ಪಾಡ್ದು ಸಣ್ಣ ಕಡೆಗ ಚಟ್ನಿ ರೆಡಿ ಆಂಡು ಇನ್ನೊಂದು ಬೌಲ್ ಟ್ರಾನ್ಸ್ಫರ್ ಮಲ್ಪುಗ ಸ್ಕೀವರ್ಸ್ನು ಒಂದು 5 ಮಿನಿಟ್ ನೀರು ಪಾಡ್ದೀಕ ಸ್ಕೀವರ್ಸ್ ತಿಕ್ಕಿಜಿರ ಓಲ ಕೋಲ್ನು ಪೂರ ಸೀಲ್ ಮಲ್ತದ ಯೂಸ್ ಮಲ್ಪೋಲಿ ಇತ್ತೆ ಕೋರಿಗೆ ಮಸಾಲ ತಗದ್ರೆ 2 ಗಂಟೆ ಆಂಡು నేను ಕುಡಾರಲ್ಲ ಹಾಕೊಂಡು ಮಿಕ್ಸ್ ಮಲ್ಪುಗ ಇತ್ತೆ ಒಂದು ಕೋಲುಗು ಒಂಜಿ ಕೋರಿದ ಪೀಸನು ಇಂಚ ಸುರಿಗ ಕೋರಿನ ಪೂರ ಸ್ಕೀವರ್ಸ್ಗೆ ಸುರಿದಾಂಡು ಇತ್ತೆ ಪ್ಯಾನ್ಗೆ ಒಂಜಿ ಮಲ್ಲ ಚಮಚ ಬಟರ್ ಪಾಡ್ಗ ಬೊಕ ಒಂಜಿ ಮಲ್ಲ ಚಮಚ ಎಣ್ಣೆ ಬಟರ್ ಮೆಲ್ಟ್ ಆಂಡು ಇತ್ತೆ ಸ್ಕೀವರ್ಸ್ನ ಒಂದೆಟ್ಟು ಒಂಜಂಜೆ ಮಲ್ತು ಇಂಚ ದೀಕ ಗ್ಯಾಸ್ ಸ್ಲೋಡ್ ದಿದ್ದು నేను 5 ಮಿನಿಟ್ ಕಾಯಾಗ 5 ಮಿನಿಟ್ ಆಂಡು నేను ತಿರ್ಗದ ಪಾಡ್ಗ ಕೂಡ 5 ಮಿನಿಟ್ ದಿನ ಕಾಯಾಗ ಇಂಚ నేను 4 ಸೈಡ್ಲ ಎಡ್ಡೆಡ್ ಕಾಯಾಗ ಇತ್ತೆ ಒಂದು ಕಾಯಿಡು ಇತ್ತೆ ಒಂದೇನು ಡೈರೆಕ್ಟ್ ಗ್ಯಾಸ್ ಬತ್ತದ ಕಾಯಾಗ ಅದ ತಂದೂರಿದ ಸ್ಮೆಲ್ ಅಲ್ಲ ಬೊಕ್ಕ ಟೇಸ್ಟ್ಲ ಅಂಚೆನೆ ಬರ್ಕೊಂಡು ಒಂದಿತ್ತೆ ರೆಡಿ ಆಂಡು ಒಂದೇನು ಎಕ್ಕಡ ಮಲ್ದಿನ ಗ್ರೀನ್ ಚಟ್ನಿ ದೊಟ್ಟು ಸರ್ವ್ ಮಲ್ಪುಗ
तुले कोरी येत लायक ಬೇಯ್ದಂಡಿ ಎತ್ ಸಾಫ್ಟ್ ಉಂಡು ಚಿಕನ್ ಪಹಾಡಿ ಕಬಾಬ್ ರೆಡಿ ಆತಂಡು ಒಂದೇನ್ ಗ್ರೀನ್ ಚಟ್ನಿ ದೊಟ್ಟು ನಮ್ಮ ಸರ್ವ್ ಮಲ್ಪುಗ ನಿಗಲಿಗೆ ರೆಸಿಪಿ ಎಡ್ಡ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚೆ ನಿಂಗೆ ಸಪೋರ್ಟ್ ಲ ಮಲ್ಪ್ಲೆ ಥ್ಯಾಂಕ್ ಯು